ಕುಡ್ಲದ ಅಪ್ಪಣ್ಣ ಕಟ್ಟೆದ ಕೈತಲದ ಶರಭೇಶ್ವರ ಅತ್ತಂಡ ಶರವು ದೇವಸ್ಥಾನ ಇನ್ನಿತ್ತ ಕುಡ್ಲದ ಕೇಂದ್ರ ಭಾಗುಡೆ ಕ್ಷೇತ್ರ ಸಾನ್ನಿಧ್ಯ ಪಡೆದುಂಡು. ಮುಲ್ಪದ ದೇವಲ್ಯದ ವಾಸ್ತುಶಿಲ್ಪ ವೈಭವ ಐತ ಪ್ರಾಚೀನ ತಿನುಪನೊಂದುಂಟು. ಅಂಚತುಂಡ ಕದ್ರಿ ಬೊಕ್ಕ ಮಂಗಳಾದೇವಿ ದೇವಸ್ಥಾನಲೆರ್ದು ಬೊಕ್ಕದ ಪ್ರಾಚೀನತೆ ಶರವು ಕ್ಷೇತ್ರ ಗುತ್ತಿಕ್ಕುಂಡು. ಮೂಲು ರಕ್ತೇಶ್ವರಿ ಆಯ್ನ ಪಾರ್ವತಿ ದೇವಿನೊಟ್ಟುಗು ಈಶ್ವರ ದೇವರೇ ಪ್ರಧಾನ ಅಂದಾಂಡಲ ಶರವು ಮಹಾಗಣಪತಿ ದೇವಸ್ಥಾನಂದೇ ಒಂದು ಪ್ರಸಿದ್ಧಿಗೆ ಬತ್ತಳು. ಚಾಂದ್ರಮಾನ ಯುಗಾದಿಗೆ ಶರವುಡು ಒಂಬ ದಿನದ ಜಾತ್ರೆ ನಡಪುಡು. ಶರವು ದೇವಸ್ಥಾನ ಪ್ರಾಕೃತೆ ಒಂಜಿ ಸಾಂಸ್ಕೃತಿಕ ಕೇಂದ್ರ ಆದಿತ್ತುಂಡು. ಇಂಚಿಪ್ಪ ಶರವು ಕ್ಷೇತ್ರುಡು ಮಸ್ತ್ ಜೀರ್ಣೋದ್ಧಾರ ಬೊಕ್ಕ ಅಭಿವೃದ್ಧಿ ಕಜ್ಜೊಲು ನಡತೊಂದುಲ್ಲ. ಶ್ರೀ ನಾರಾಯಣ ಗುರು ಸ್ವಾಮಿಲು 100 ವರ್ಷಗು ದುಂಬು ತುಳುನಾಡಿಗೆ ಬತ್ತದು ಮುಲ್ಪ ಮಲ್ಲ ಕೂಡುಕಟ್ಟು ಪರಂಪರೆಡೆ ಇತ್ತನ ಬಿಲ್ಲವ ಸಮಾಜದ ಕ್ಲೆಗಾದ ಕುದ್ರೋಳಿಡು ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ತಾಪನೆ ಮಲ್ತು ಕಟ್ಟುಕೊರ್ಪಾಯರು. ಐಡ್ದು ಬುಕ್ಕ ನಾರಾಯಣ ಗುರುಕುಲೆನು ಬಿಲ್ಲವೆರು ತನ್ಕುಲೆ ಕುಲಗುರು ಪಂದು ಸ್ವೀಕಾರ ಮಲ್ತೊಂದು ಅರೆನ ನೀತಿ ತತ್ವದ ನಿರೆಲೆಡು ಸಾಮಾಜಿಕ ಸಂಘಟನೆಗೆ ಪಿದಾಡಿಯರು. ಇನಿದಾನಿಗ್ ಕುಡ್ಲದ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ಕ್ಷೇತ್ರ ಮಸ್ತ್ ಮಲ್ಲ ಮಟ್ಟಡು ಜೀರ್ಣೋದ್ಧಾರ ಪಡೆದು ದಕ್ಷಿಣ ಭಾರತಡೆ ಒಂಜಿ ಪ್ರಧಾನ ಧಾರ್ಮಿಕ ಸಾಂಸ್ಕೃತಿಕ ಕೇಂದ್ರವಾದ ಪ್ರಸಿದ್ಧಿಗೆ ಬೈದನು.
ಪೂರಲದ ಚೆಂಡು ಪಂಡದೆ ಪ್ರಸಿದ್ಧಿಗೆ ಬೈದನ ದಕ್ಷಿಣ ಭಾರತದ ಮಸ್ತ್ ಪ್ರಾಕದ ಶಕ್ತಿ ಕೇಂದ್ರ ಪೊಳಲಿ ಅತ್ತಂಡ ಪುಳಿನಾಪುರ ಕುಡ್ಲ ಕಾರ್ಲ ರಸ್ತೆ ಬೊಕ್ಕ ಕುಡ್ಲ ಬಂಟ್ವಾಳ ರಸ್ತೆಲೆ ನಡು ಪ್ರದೇಶಡು ಉಂಡು. ಪೊಳಲಿ ಅತ್ತಂಡ ಪುರಲದ ರಾಜರಾಜೇಶ್ವರಿ ಉಳ್ಳಾಲ್ತಿನ ಮಣ್ಣದ ಮೂರ್ತಿ ದಿಂಜ ವಿಶಿಷ್ಟವಾಯಿನವು. ಪುರಲದ ಕೊಡಿ ಚೆಂಡಿಡ್ದು ಕಡೆ ಚೆಂಡು ಮುಟ್ಟ ಒಂಜಿ ತಿಂಗುಲು ಕಾಲ ನಡಪುನ ಜಾತ್ರೆಲ ಅಂಚಿನೆ ಆತಿ ವಿಶೇಷವಾಯಿನವು. ಜಾತ್ರದ ಲೆಕ್ಕಡು ದಿನಲಾ ಬಯ್ಯಡು ಜವನಿರು ಜೋಕುಲು ಮಾತ ಕೂಡೊಂದು ಮುಲ್ಪ ಚೆಂಡು ಗೊಬ್ಬು ಗೊಬ್ಬುನವುಲ ಮಸ್ತ್ ಜನಪ್ರಿಯ. ಪುರಲು ಜಾತ್ರೆಗೆ ಪೋದು ಬರ್ಪುನಕುಲು ಅಲ್ಪದ ಸಂತೆಡ್ದು ಬಚ್ಚಂಗ ಎಪ್ಪತ್ತೊಂದು ಬರ್ಪುನವು ಒಂಜಿ ರಿವಾಜಿ. ತುಳುನಾಡ್ದ ಪ್ರಾಕದ ಶಕ್ತಿ ಕೇಂದ್ರೊಲಡು ಕಟೀಲಿಗ್ ಮಾಮಲ್ಲ ತಾನ ಉಂಡು. ಅವು 10ನೇ ಶತಮಾನದುಲ ಪ್ರಾಕದ ಒಂದು ಪನ್ಪೆರು. ಅಲ್ಪದ ನಂದಿನಿ ಸುದೆತ ನಡುಟು ಶ್ರೀ ದುರ್ಗಾ ಪರಮೇಶ್ವರಿ ಸನ್ನಿಧಿ ಉಂಡು. ದೇವಸ್ಥಾನಗೂ ಪೊಗ್ಗುನಗನೆ ಅಲ್ಪ ಒಂಜಿ ಕಲ್ಲು ಬಂಡೆ ತಿಕ್ಕುಡು. ಅವು ರಕ್ತೇಶ್ವರಿ ಕಲ್ಲು. ಕಾಲಾದಿ ಕಾಲುರ್ದು ಈ ಕ್ಷೇತ್ರ ಬೋಡಿತನಾಥ್ ಜೀರ್ಣೋದ್ಧಾರ ಬೊಕ್ಕ ಅಭಿವೃದ್ಧಿ ಕಜ್ಜೊಲಿಡು ಮಿತ್ತು ಬತ್ತದಲು. ಧಾರ್ಮಿಕತೆತ್ತ ಒಟ್ಟುಡೆ ಜ್ಞಾನ ಪ್ರಸಾರಗುಲ ಮೂಲು ಇಂಬು ಇಡೆ ತಿಕ್ಕದಲು. ಮುಲ್ಪ ಮಹಾಗಣಪತಿ ವನಶಾಸ್ತ್ರ ಬೊಕ್ಕ ನಾಗದೇವರಿಗೆ ಪ್ರತ್ಯೇಕ ಸ್ಥಾನ ಉಂಡು. ಪಗ್ಗುದ ಸಂಕ್ರಾಂತಿರ್ದು ಮುಲ್ಪ ಎನ್ಮ ದಿನ ಉಚ್ಚಯ ಜಾತ್ರೆ ನಡಪುಡು. ಮೂಲ್ಕಿರ್ದಾವಡು ಬೊಕ್ಕ ಕಿನ್ನಿಗೋಳಿರ್ದಾವಡು ಹೆಚ್ಚು ಕಮ್ಮಿ 10-16 ಕಿಲೋಮೀಟರ್ ದೂರುಡು ಸಿರಿಕುಲೆ ಆದಿ ಆಲಡೆಂದು ಪುದರ್ಪಡೇನ ಕಬತ್ತಾರು ಊರು ಉಂಡು. ಕಬತ್ತಾರು ಆದಿ ಆಲಡನ್ನುಂಡ ಬೆರ್ಮೆರು ಮಹಾಲಿಂಗೇಶ್ವರ ಜುಮಾದಿ ಉಳ್ಳಾಯ ಕ್ಷೇತ್ರಪಾಲೆ ರಕ್ತೇಶ್ವರಿ ಪಂಜುರ್ಲಿ ನಂದಿಗೋಣ ಸಿರಿ ಸೊನ್ನೆ ಗಿಂಡೆ ಅಬ್ಬಗದಾರಗ ಕುಮಾರಿ ಇಂಚಿತ್ತಿ ಶಕ್ತಿ ದೈವೊಲೆ ಸಂಕೀರ್ಣವಾದುಂಡು.
ಅಲ್ಪದ ಪ್ರಾಚೀನ ಅರಸು ಪರಂಪರೆದ ಅಜಿಲೆರೆ ಅರಂತಡೆದ ಗುವೆಲದ ನೀರಿಡು ಸಿರಿದಲ್ಯ ದರ್ಶನಗೂ ಉಂತುನಕುಲು ಶುದ್ಧ ಆವಡು. ಐದು ಬೊಕ್ಕ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಪೂಜೆ ಆಯ್ಲೆಕನೆ ಬೇತೆ ಬೇತೆ ಕಳ ಕುಮಾರರೆ ಸದರಿಡು ಸಿರಿಕುಲೆ ದರ್ಶನ ಸುರುವಾಪುಂಡು. ಓ ನರೈನ ಮಗನ ಮಾಯನೆ ಸತ್ಯದರ ಮನಡೆ ನಿನ್ನಡಂಗಪ್ಪೆರೆ ಮಯದವಲ್ಲೇವೋ ನರೈನ ದೇವೋ ಓ ನರೈನ ದೇವೋ ಕತ್ತಲೆದ ಕೋನಡೆ ಜೈದೆರೆ ಅಜ್ಜರೆ ಕನ್ನಡೆ ಕಣ್ಣು ನೀರು ಉಡಿಯರವ ಕಡೆಂಗಲದೆ ಸೊಡುಗಿನಿ ಕರೆಂಗಲ ಬುಡುಡು ಸತ್ಯನಪುರದ ಮನ್ನಡೆ ಭೂಮಿಗೆ ಕಣ್ಣದ ನೀರು ಕಂತಂಡೆ ಅಯ್ಯೋ ಪಾಪ ಉಲದ ಸೊಂದು ಬಂಡೊಂಡರೆ. ಇಂಚಿತ್ತಿ ಸಿರಿ ಜಾತ್ರೆ ತುಳುನಾಡ್ದ ಹಿರಿಯಡ್ಕ ನೆಡ್ಗಲ್ ಅತ್ರಿಜಾಲ್ ಇಂಚ ಮಸ್ತ್ ಕೋಡಿಲಿಡು ನಡಪುಂಡು. ಕಬತ್ತಾರಡು ಪಗ್ಗುದ ಪುಣ್ಣಮ್ಮೆಗ್ ಈ ಜಾತ್ರೆ ಆಪುಂಡು. ಇಂಚಿತ್ತಿ ಸಿರಿ ಜಾತ್ರೆಗ್ ಪೋದು ದಲ್ಲೇಡು ಉಂತುದು ಪಟ್ಟಪರಕೆ ಪಾಡ್ದು ಬತ್ತುಂಡ ಪತ್ತಿ ಪೀಡೆ ಬತ್ತಿ ಸಂಕಡ ಪೂರ ಪರಿಹಾರ ಆಪುಂಡು ಪನ್ಪಿನವು ಅಕ್ಲಕ್ಲೆನ ನಂಬಿಕೆ ಆದುಂಡು. ಬಾಲಿಗೆ ಉಪ್ಪೋನು ಮುತ್ತನ ಮಗ ಇನಿ ಒಡೆ ಕೊಬ್ಬನು ಬಂದದ ತೋಲ ಜತ್ತ ಬನ್ನಗ ದತ್ತದ ಬನ್ನಡ ಬಾಲದ ತೊಟ್ಟಿಲ ತುಂಬೆ ಆಣಿ ಸತ್ಯನಪುರದ ಅರಮನೆಗೂ ಸುಡೋಸ ಕರೆಯದ ಪೋವಾಡೆ ನಮಗ ತುಲ ಆಜಾಗೆ ಬುಡಿಯ ಎಲಾಜ ದುಂಬುಡೆ ಬನ್ನಗ ನಿಕ್ಕೊಂದಿ ವಾಸೆ ಬಂದಗ ಹೋಗ ಪೆರೆ ಇರು ಎರಡನೇ ಸಮಾನ. ಒಡಿಪು ತಾಲೂಕುದ ಕಾಪು ಕಡಲ ಕರೆಟ್ ಕಗ್ಗಲ್ಲ ಬಂಡೆದ ಮಿತ್ತು ನಿರ್ಮಿತಿನ ದೀಪಸ್ತಂಭ ಪರಿಸರ ಒಂಜಿ ಪೊರ್ಲ ಕಂಟದ ಪ್ರೇಕ್ಷಣೀಯ ಸ್ಥಳ ಆದುಂಡು. ನಮ್ಮ ದೇಶದ ಇಂಚಿತ್ತಿ ಕಡಲ ಕಿನಾರೆಲಿಡು ನಿರ್ಮಿತಿ 10-17 ದೀಪಸ್ತಂಭೊಲಿಡು ಒಂಜಾದಿತ್ತಿನ ಈ ದೀಪಸ್ತಂಭ ಸಮುದ್ರ ಮಟ್ಟೊರ್ದು 30 ಅಡಿ ಎತ್ತರ ಉಂಡು. ಉಂದೆರ್ದಾದು ಕಡಲ ಕರೆಟ್ಟು ಸುಮಾರು 40 ಕಿಲೋಮೀಟರ್ ದೂರಗೂ ಇರ್ಲದ ಪೊರ್ತು ಬೊಲ್ಪು ಪಸರೊಂದುಪು ವ್ಯವಸ್ಥೆ ಉಂಡು. ಈ ಬೊಲ್ಪು ಪ್ರಧಾನವಾದ ನೌಕಾಯಾನಿಲೆಗ್ ಬೊಕ್ಕ ಕಡಲಗ್ ಪೋದು ಮೀನು ಪತ್ತು ಜನ ಮಾನಿಲೆಗ್ ದಿಕ್ಕು ದೆಸೆ ತೋಜಾವು ಕಜ್ಜಬೆನೊಂದುಂಡು. ಒಡಿಪುಂದು ಪಂಡ ಚಾರಿತ್ರಿಕವಾದ ಧಾರ್ಮಿಕವಾದ ಪ್ರೇಕ್ಷಣೀಯ ನಿಲೆಟ್ಟು ಕೃಷ್ಣನ ನಿರೆಲು. ಮಧ್ವಾಚಾರ್ಯರೆ ಕಾರುಡ್ದಿಂಚಲ ಒಡಿಪುದ ಕೃಷ್ಣನ ಪೂಜೆಗ್ ಮಾಮಲ್ಲ ಆಸ್ತಿಕೆರೆ ಕೂಟೊಲೆ ಅಟ್ಟಣೆದ ಅಟ್ಟೊಳಿಗೆನೇ ಕಟ್ಟುಕೊರ್ತ. ಒಡಿಪುದ ಅಷ್ಟಮಠಕುಲೆ ಪೂಜೆದ ಪರ್ಯಾಯ ಪರಂಪರೆ ಒಂಜಿ ಪೊರ್ಲ ಕಂಟದ ಕೂಡುಕಟ್ಟು. ಈ ಪರಂಪರೆ ಪ್ರಕಾರ ಒಂಜೊಂಜಿ ಮಠತ್ತ ಸ್ವಾಮಿಲು ಶ್ರೀಕೃಷ್ಣ ಮಠೊಟ್ಟು ನಡಪುನ ಪೂಜಾ ವಿಧಿ ಬೊಕ್ಕ ಧರ್ಮ ಕಾರ್ಯೊಲೆ ಜವಾಬ್ದಾರಿನು ಸರದಿ ಪ್ರಕಾರ ರಡ್ಡು ರಡ್ಡು ಒರ್ಸೊಲೆ ಮಟ್ಟಿಗೆ ವಿಧಿ ಬಿರ್ಕಾರೋ ವಹಿಸೋನು ನಾವು ರೂಢಿಯಾದ ಬತ್ತು ನಾವು. ಈ ಪರಂಪರೆಗೆ ಪರ್ಯಾಯ ಪೀಠ ಪರಂಪರೆಂದು ಪನ್ಪೆರು. ಒಡಿಪುಡು ರಡ್ಡು ವರ್ಷೊಗರ ಮಕರ ಮಾಸದ 4ನೇ ದಿನ ನಡಪುನ ಪರ್ಯಾಯ ಮಹೋತ್ಸವ ಪದ್ಧತಿ ಐತ ಮೆರವಣಿಗೆ ಜಗತ್ತದ ಧರ್ಮ ಸಂಸ್ಥೆಲೆಡೆ ಒಂಜಿ ವಿಭಿನ್ನ ವಿಶಿಷ್ಟ ಪದ್ಧತಿ. ಅಂಚಿತ್ತಿ ಅಷ್ಟಮಠಕುಲು ಸೋದೆ ಮಠ, ಶಿರೂರು ಮಠ, ಕಾಣಿಯೂರು ಮಠ, ಪೇಜಾವರ ಮಠ, ಪಲಿಮಾರು ಮಠ,
ಅದಮಾರು ಮಠ, ಕೃಷ್ಣಾಪುರ ಮಠ ಬೊಕ್ಕ ಪುತ್ತಿಗೆ ಮಠ. ಒಡಿಪುದ ಶ್ರೀಕೃಷ್ಣ ದೇವಾಲಯಡು ಉಪ್ಪುನ ಕನಕನ ಕಿಂಡಿಲ ಅಂಚಿನೆ ಕನಕದಾಸರಿಗೆ ದೇವಸ್ಥಾನದ ಉಲೈ ಪೊಗ್ಗರೆ ಸಾಧ್ಯ ಆವಂದಿ ಕಾಲಡು ಅರೆನಂಚಿತನಕ್ಲೆಗ್ ಪಡ್ಡೈ ಮೇಯ್ತ ಗೋಡೆದ ಕಂಡಿದ ಮೂಲಕ ನಿಲ್ಕುತೂದು ಕೃಷ್ಣ ದರ್ಶನ ಮಲ್ಪರೆ ಸಾಧ್ಯ ಮಲ್ತಿಕೊರಿ ಒಂಜಿ ವ್ಯವಸ್ಥೆ. ಕರಾವಳಿ ನಾಡದ ಸುದೆಕುಲು ಕುದುರುಲೆ ಹಿನ್ನೆಲೆ ನೈಸರ್ಗಿಕತೆಲೆ ಪುರ್ಲು ಪುಲಿಗೆಲು ಪ್ರವಾಸ ಕೇಂದ್ರಲೆಗ್ ಬೋಡಿತ್ತಿನಾತ್ ಇಂಬು ಕೊರ್ತುನ ಉಂಡು. ಇಂಚಿತ್ತಿ ಸನ್ನಿವೇಶುಲೆ ಮಲ್ಪೆದಂಚಿತ್ತಿ ಬಂದರು ಭಾರತ ದೇಶುಡೆ ಮಸ್ತ್ ಎಡ್ಡೆ ಮೀನು ಬಂದರು ಆಪುಲೆಕ ಮಲ್ದಂಡು ಬೊಕ್ಕ ಐತಾತಿಗೆ ಅವು ಬುಲೆಚಿನ್ಲ ಕೊರೊಂದುಂಡು. ಕರ್ನಾಟಕಡು ಮೀನುಗಾರಿಕೆಗ್ ಮಾಮಲ್ಲ ತಾನ ಉಪ್ಪುನವು ಈ ಕರಾವಳಿ ಜಿಲ್ಲೆಗು. ಇಡೀ ದೇಶನೇ ಎದ್ದೆತೊಂಡಲ ಕಡಲುತ್ಪನ್ನಡು ಮತ್ಸ್ಯ ಸಂಸ್ಕರಣಾ ಕೈಗಾರಿಕೆ ಉದ್ಯಮ ಮಸ್ತ್ ಅಭಿವೃದ್ಧಿ ಪಡೆ ಪ್ರದೇಶರಡು ಮಲ್ಪೆ ಉಂಜಾದುಂಡು. ವರ್ಷಾವಧಿಡು ದಿಕ್ಕುನ ಮೀನುಲಿಡು ಬೂತಾಯಿ, ಬಂಗುಡೆ ಬೊಕ್ಕ ಎಟ್ಟಿ ಮೀನುಲು ಮೂಲು ಹೆಚ್ಚಿಗೆ ಪ್ರಮಾಣುಡು ತಿಕ್ಕೊಂದುಲ್ಲ. ಐಟಲ ಬೂತಾಯಿ ಮೀನೆ ಒರ್ಸುಡು 100,000 ಟನ್ನುಗಟ್ಟಲೆ ಪ್ರಮಾಣುಡು ತಿಕ್ಕೊಂದುಂಡು. ಕುಂದಾಪುರದ್ದು ಸುಮಾರು 40 ಕಿಲೋಮೀಟರ್ ದೂರಡು ಕೊಲ್ಲೂರು ಮೂಕಾಂಬಿಕಾ ಶ್ರೀ ಕ್ಷೇತ್ರ ಉಂಡು. ಸುತ್ತಮುತ್ತುಡು 10 ಮೀಟಲ ಕಣ್ಣು ಮನಸ್ಸುಲೆಗ್ ಪಚ್ಚೆ ಪಜಿರುಲೆ ಪೊರ್ಲ ಕಂಟದ ಆಕರ್ಷಣೆ ಕೊರ್ಪಿ ಗಿರಿ ಪರ್ವತಕುಲೆ ಸಾಲು ಮಲೆಕುಲೆ ನಡುತ್ತ ಕೂಟ ಚಾದ್ರಿಡು ಪುಟ್ಟು ಪರಿತೊಂದು ಪೋಪಿ ಸುದೆ ಬರಿತ ಸಿರಿ ನಿಲೆ ಅವು. ಮುಲ್ಪದ ಸ್ಥಳ ಪುರಾಣ ಇತಿಹಾಸ ಪನ್ಪುಲೆಕ ಬೌದ್ಧ ಬೊಕ್ಕ ಜೈನ ಧರ್ಮೊಲೆ ಸಂಗಮ ಕ್ಷೇತ್ರ ಉಂದು. ಕೌಲಾ ಪನ್ಪಿ ಶಾಕ್ತ ಪಂಥದ ಕ್ಲೆರ್ದಾದ್ ಉಂದು ಕೊಲ್ಲೂರು ಪನ್ಪಿ ಪುದರು ಪಡಿಂಡು ಪನ್ಪೆರು. 13ನೇ ಶತಮಾನಡು ಸಂಕಣ್ಣ ಸಾವಂತೆ ಮುಲ್ಪ ಶಿಲೆಕಲ್ಲುಡು ದೇವಳನು ನಿರ್ಮಿತು ಉಂಬಳಿ ಉತ್ತರ ಬುಡುಗುರಿಯಗೆ. ಈ ದೇವಳದ ಉಲೈ ಗರ್ಭಗುಡಿಟ್ಟು ದೇವಿ ಮೂಕಾಂಬಿಕೆನ ಬಂಗಾರದ ಮೂರ್ತಿ ಶ್ರೀ MGR ಕೊರ್ತಿನ ಬಂಗಾರದ ಕತ್ತಿ, ಅಂಗನುಡು ಸುಬ್ರಹ್ಮಣ್ಯ ಸರಸ್ವತಿ ಮಂಟಮೆ, ಆದಿಶಂಕರಾಚಾರ್ಯರ ಮೂರ್ತಿ, ಕಂಬದ ಗಣಪತಿ ದೀಪಸ್ತಂಭ ಉಂಡು. ಅಂಚಿನೆ ಬಲತ್ತ ಮೇಟು ತೂಂಡ ದೇವಿನ ಬಂಟೆ ವೀರಭದ್ರ ಸ್ವಾಮಿನ ಗುಡಿ ಉಂಡು.
ಕಾರ್ಲ ಪೇಂಟೆರ್ದು 4 ಕಿಲೋಮೀಟರ್ ದೂರಡು ಅತ್ತೂರುದ ಧೂಪದ ಕಟ್ಟೆ ಪ್ರದೇಶಡು ಸಂತ ಲಾರೆನ್ಸ್ ಇಂಗ್ರೇಜಿ ಪ್ರಕೃತಿ ಪರಿಸರ ಉಂಡು. ಇರ್ನೂದು ವರ್ಷಗು ದುಂಬು ಕ್ರಿಸ್ತ ಸಭೆ ತ್ಯಾಗ ಬಲಿದಾನದ ಪವಾಡ ಪುರುಷೆ ಸಂತ ಲಾರೆನ್ಸ್ರೆನ ಸ್ಮಾರಕನು ಮುಲ್ಪ ಕಟ್ಟಾಯಿ ನೆಡ್ದಾತ್ರ ಒಂದು ಮಾತೆರೆಗ್ಲ ಪುಣ್ಯಕ್ಷೇತ್ರ ಆದು ಬುಲೆದು ಬತ್ತಂಡು. ಮುಲ್ಪ ವಿಶಿಷ್ಟವಾಯಿನ ಪವಾಡ ಪುಷ್ಕರಣಿ ಜಾದು ಕೆದುನು ತೂವೋಲಿ. ಜಾತಿ ಮತ ಭೇದ ಭಾವನೆ ದಾಂತೆ ಮಾತ ಧರ್ಮದ ಜನಕುಲೆ